ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತ ಮಸ್ತ್ ಸೌಖ್ಯಲ್ಲ. ಎನ್ನ ಡೇ ಸ್ಟಾರ್ಟ್ ವಿತ್ ಕಿಚನ್ ಅಂಚನೆ ಎಂಡ್ ವಿತ್ ಕಿಚನ್ ಅಂಚ ಆತನಿತ್ತೆ ದಾಯಪಂಡ ಮಾಮಿ ಇಜ್ಜಿರತ ಅಂಚಾದ ಮಾಮಿ ಪಿದೈ ಪೋದು ಪಂಡ ಬೇಲೆ ಪೋನುಲ್ಲೇರು ಅಂಚಾದ ಬೇಲೆ ಪೋದು ಕೂಡ ಸಂಡೆ ಬತ್ತಿತ್ತೇರು. ಸಂಡೆ ಬತ್ತದು ಕೂಡ ಈವ್ನಿಂಗ್ ಪೋತೇರು. ಈ ವಿಡಿಯೋನು ಅಪ್ಲೋಡ್ ಮಲ್ಪರಿತ್ತಿನ ಟೈಮ್ ಬರ್ತದೆ ಸಂಡೇ. ಸೊ ಸಂಡೆದಾಯಿ ಅಪ್ಲೋಡ್ ಮಲ್ಪರ ಆತಿಜಿ ಪಂಡ ಇಂಕ್ ಕರೆಂಟ್ ಇತ್ತೀಜಿ ನಮ್ಮ ನಂಚಿ ಪಂಡ ಫುಲ್ ಗಾಳಿ ಬರ್ತದೆ ಮರ ಪೂರ ಬೂರ್ದು ಕರೆಂಟ್ ಇತ್ತೀಜಿ ಅಂಚಾದ ಎಂಕ್ಲೆಗ್ ಮಸ್ತ್ ಪ್ರಾಬ್ಲಮ್ ನನ್ನ ಮೊಬೈಲ್ ಸ್ವಿಚ್ ಆಫ್ ಆದಿತ್ತಂಡು. ಸಂಡೇ ಇಂಕ್ ಒಂಚೂರು ಊರಿಗೆ ಪೋರ್ ಇತ್ತಂಡು. ಸೊ ಎನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಂಡು ಸ್ವಿಚ್ ಆಫ್. ನೆಕ್ಸ್ಟ್ ಇನ್ನಿ ಕಾಂಡೆಲಕ್ಕದು ಫ್ರೈಡ್ ರೈಸ್ ರೆಸಿಪಿನ ಮಲ್ತೊಂದುಲ್ಲ. ನೀರುಳ್ಳಿ ಅಂಚನೆ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಪೂರ ಪಾಡ್ದು ಲೈಕ್ ಮಲ್ತೊಂದು ನೀರುಳ್ಳಿ ಫ್ರೈಡ್ ರೈಸ್ ರೆಸಿಪಿ ಮಲ್ಪುಗ ಬಂದುಲ್ಲ. ಸೊ ಕಂಡೆ ದಾನೆ ಫ್ರೈಡ್ ರೈಸ್ ರೆಸಿಪಿ ಮಲ್ತೊಂದುಲ್ಲಾರು ಬಂದಿಗೊಲ್ಕಿ ಏನುಲಿ ತಿಂಡಿದಾದ ಮಲ್ಪುನೊಂದಕ್ಕೆ ಎನ್ನಗ ಫ್ರೈಡ್ ರೈಸ್ ಮಲ್ಪಲೆ ಬಂದು ಬತ್ತಂಡು ಅಂಚದು ಫ್ರೈಡ್ ರೈಸ್ ರೆಸಿಪಿನ ಶೇರ್ ಮಲ್ತೊಂದುಲ್ಲ. ಸೊ ಲೈಕ್ ಮಲ್ತದು ಚಾಪ್ ಮಲ್ಪಲೆ ಇಂಚ ವೆಜಿಟೇಬಲ್ಸ್ ಮತ್ತು ಚಾಪ್ ಮಲ್ತದು. ಸೊ ಐಕ್ ದಾದಂಡ ಸಾಸಸ್ ಮೀನು ಇತ್ತಂಡ ಆ್ಯಡ್ ಮಲ್ಪೊಡು ದಾಯಿಗೆ ಈತಿತ್ ಮಲ್ಲ ಕಟ್ ಮಲ್ಪೊಡು ಒಂದು ಪಂಡೆಡ ಫ್ರೈಡ್ ರೈಸಿಗೆ ಇಪ್ಪುನ ಶೇಪ್ ಬತ್ತದು ಉಂದೆ ಅಂಚಾದ ಲೈಕ್ ಮಲ್ತದ ಎಣ್ಣೆ ಮಾತ ಫ್ರೈ ಮಲ್ತದು ನೆಕ್ಕನಿಕಲು ಕ್ಯಾಪ್ಸಿಕಮ್ ಮಾತ ಮೀನು ಕ್ಯಾಪ್ಸಿಕಮ್ ಬೀನ್ಸ್ ಅಂಚನೆ ಕ್ಯಾರೆಟ್ ತೆತ್ತಿ ಬೆಳ್ಳುಳ್ಳಿ ನೀರುಳ್ಳಿ ಅಂಚನೆ ಇತ್ತ ಕೆತ್ತಿನ ಆ್ಯಡ್ ಮಲ್ತೊಂದುಲ್ಲ. ಏರಂಡಲ ವೆಜ್ ಇತ್ತನಕಲು ಸ್ಕಿಪ್ ಮಲ್ಪೊಲಿ. ಸೊ 4 ಕೆತ್ತಿನ 21 ಮೂಲು ಪಾಡೊಂದುಲ್ಲ. ನಿಕಲ್ನಿಲ್ಲ ಏತು ಜನ ಇಪ್ಪಿರ ಆತು ಜಂತ ಮಿತ್ ಡಿಪೆಂಡ್ ಆದ ನಿಕಲು ರೆಸಿಪಿನ ಮಲ್ಪಲೆ. ಸೊ ಅರಿ ಏತು ಬೋಡು ಅಂಚನೆ ಕೆತ್ತಿ ಏತು ಕ್ವಾಂಟಿಟಿ ಬೋಡು ನಿಗಲಿಲ್ಲದ ಸದಸ್ಯರು ಮೆಂಬರ್ಸ್ ಏತುಲ್ಲೆ ರೈತ ಮಿತ್ತ ಡಿಪೆಂಡ್ ಆದ ನಿಕಲ್ ಪಾಡೊನ್ಲೆ. ಸೊ ನೆಕ್ಸ್ಟ್ ಮಂತದು ಲಾಯ್ಕ್ ಮಂತದು ತೆತ್ತಿನ ಲಾಯ್ಕ್ ಮಂತನಲ್ಲ ಮಿಕ್ಸ್ ಮಲ್ಪೊಡು ದುಂಬು ಐಕೆ ನಿಗಲು ಉಪ್ಪು ಅಂಚನೆ ಸಾಸನ್ನು ಆ್ಯಡ್ ಮಲ್ಪಲೆ ಅಂಚನೆ ಫ್ರೈಡ್ ರೈಸ್ ಮಸಾಲನ್ನ ಆ್ಯಡ್ ಮಲ್ಪಲೆ ದಾಯಪಂಡ ಕೆತ್ತಿನ ಫುಲ್ಲು ನಮ್ಮ ಮಿಕ್ಸ್ ಮಲ್ತಿ ಬೊಕ್ಕ ಐಕ್ ಉಪ್ಪು ಅಂಚನೆ ಫ್ರೈಡ್ ರೈಸ್ ಮಸಾಲ ಮಾತ ಹಾಕುಜಿ ಐಡ್ ದುಂಬೆ ನಮ್ಮ ಫುಲ್ಲು ಫ್ರೈಡ್ ರೈಸ್ ಮಸಾಲ ಉಪ್ಪು ಮಾತ ಮಲ್ತಂಡ ಕೆತ್ತಿಗ್ಲ ನಮಕ್ ಪಾಡ್ನೆ ಪೂರ ಐಟಮ್ ಮಾತ ತಾಗುಂಡತ ಅಂಚಾದ. ಸೊ ನಿಗ್ಲೆಡ ಬೇತೆ ಏನಂಡಲ ಸಾಸಸ್ ಮೀನಿತ್ತನ್ನ ಆ್ಯಡ್ ಮಲ್ಪಲೆ ಚಿಲ್ಲಿ ಸಾಸ್ ಅಂಚನೆ ಸೋಯಾ ಸಾಸ್ ಏನ ಆ್ಯಡ್ ಮಲ್ತೊಂದುಲ್ಲ. ಬೊಕ್ಕದಾದ ಪಂಡ ಫ್ರೈಡ್ ರೈಸ್ ಮಸಾಲೆ ಯಾಂದಾದ ಗೆತ್ತೊಂದು ಪಂಡ ಏಪಲ ನಿಕ್ಲೆ ಗೊತ್ತಿಪ್ಪು ಸಿಜ್ವಾನ್ ಫ್ರೈಡ್ ರೈಸ್ ಮಸಾಲನೇ ಏನು ಯೂಸ್ ಮಲ್ಪುನು ಎಂಕ್ ಬೇತೆ ಓಲೆ ಯೂಸ್ ಮಲ್ತನೆ ಎಂಕ್ ಅವು ರುಚಿ ಬರ್ಪುಜಿ ಆತಾದ ಅಂಚಾದ ನಾವೇನು ಯೂಸ್ ಮಲ್ತದು ನೆಕ್ ಲಾಸ್ಟ್ಗೆ ನುಪ್ಪು ಪಾಡೊಂದುಲ್ಲ. ನುಪ್ಪು ಪಾಡ್ದು ನಿಕಲ್ ದುಂಬೆ ನುಪ್ಪುನ ರೆಡಿ ಮಲ್ತದು ಇವಳು ರೆಡಿ ಮಲ್ತದು ಈಗ ಲಾಸ್ಟ್ಗೆ ಉಪ್ಪು ಅಂಚನೆ ಕೊತ್ತಂಬರಿ ಸೊಪ್ಪನ್ನು ಆ್ಯಡ್ ಮಲ್ತೊಂದುಲ್ಲ. ಸೊ ನಿಕ್ಲಿಗೆ ರುಚಿಗೆ ತಕ್ಕದು ಉಪ್ಪೊಂದು ಪಾಡೊನ್ಲೆ. ಕೆಲವು ಜನ ಉಪ್ಪು ಬೇಯ್ಪನಗನೆ ಉಪ್ಪು ಪಾಡ್ದಿಪ್ಪೇರು ಅಂಚಾದ ಬೊಕ್ಕ ಪಾಡೋಡಂದು ಇಪ್ಪುಜಿ. ಕೆಲವು ಜನ ಐಕ್ ಪಾಡೋದು ನಗುಲು ನೆಕ್ ಪಾಡೋನುಲಿ. ಸೊ ನೆಕ್ಸ್ಟ್ ಅಲ್ಲಿಗೂ ಟಿಫಿನ್ ಪಾಡ್ದು ಕೊರೊಂದಿತ್ತೆ. ಸೊ ನೆಕ್ಸ್ಟ್ ಮೂಲು ಟಿಫಿನ್ ಪಾರ್ದು ಕೊರಿಯೆ ನೆಕ್ಸ್ಟ್ ಐತೊಟ್ಟುಗು ಮಿಕ್ಸರ್ಲ ಕೊರಿಯೆ ದಾಪಂಡ ಫ್ರೈಡ್ ರೈಸ್ ಪಂಡ ಚಪ್ಪೆ ಚಪ್ಪೆ ಹಾಪುಂಡತ ಐತೊಟ್ಟುಗು ಸಾಸ್ಲ ಕೊರ್ದಿತ್ತೆ. ನೆಕ್ಸ್ಟ್ ಚಾ ರೆಡಿ ಮಲ್ಪುಗ ಆಪಂದು ಮಾತೆರೆಗ್ಲ ಚಾ ರೆಡಿ ಮಲ್ತೊಂದಿತ್ತೆ. ಬೊಕ್ಕ ಬಯ್ಯಗ್ ಬೊಕ್ಕ ಪೂರ ಜನ ಲಕ್ಕಿ ಬೊಕ್ಕ ಕುಡ ಮಲ್ಪೊಡತ ಅಂಚಾದ ಇತ್ತನ ಮಾತೆರೆಗ್ಲ ಮಲ್ತದು ಇವೊಂದುಲ್ಲ. ಸೊ ನೆಕ್ಸ್ಟ್ ಇಂಕೊಂಜಿ ಕಿಚನ್ ಅಡಂತೆ ಬೇಲೆ ಇತ್ತನ ಚೂ ಕ್ಲೀನಿಂಗ್ ಮಲ್ಪೊಕ ಪಂದು ಬುಟ್ಟಿ ಮಾತ ಅಂಚನೆ ಐಟ್ ತರಕಾರಿ ಮಾತ ಅಂಚನೆ ಇತ್ತನು ಕೆಲವು ಮಾತ ಹಾಳಾದ ಇತ್ತನು ಅವು ಅಂಚನೆಂದು ಇತ್ತನ ಈ ಒರಿದಿನ ತರಕಾರಿ ಎಲ್ಲ ಹಾಳಾಪುನ್ನ ಐಕಸ್ರ ಬೊಕ್ಕ ಸೋಮವಾರ ಕೂಡ ತರಕಾರಿ ಮಾತ ಕನ್ನಡುಂಡು. ಸೊ ಇತ್ತನೆ ಕ್ಲೀನ್ ಮಲ್ದಿಂದ ಬೊಕ್ಕ ಎಲ್ಲೆಂಜಿ ಬತ್ತದು ನೆಕ್ಕೆ ಡೈರೆಕ್ಟ್ ಅದು ದೀವೊಲಿ ಆತ ಅಂಚಾದ ನಿಗುಲೆನ್ನು ಅಂಚಂಚನೆ ದೀವೊಂದುಲ್ಲ ದೆಕ್ಕಂದೆ ಬಂದು ಯಾನು ಪ್ರತಿ ಸಾರಿಲ ಈನಾಂಡಲ ಮಲ್ಪುನಂಗ ಕೂಡಲ ದೆಕ್ಕದೆ ದೀಪಿನಿ ಐಕೋಸ್ಕರ ಇತ್ತೆ ದೆಕ್ಕಂಡ ವೇಸ್ಟ್ ಆಪುಂಡು ದಾಯಪಂಡ ಮಿತ್ತರ್ದು ದಾಂಡಲ ಬೂರು ಒಂದು ಇಪ್ಪುಂಡು ಏತು ಕ್ಲೀನ್ ಮಲ್ತನಲ್ಲ ಆತೆ ಐಕೋಸ್ಕರ ಯಾನು ಇತ್ತೆ ದೆಕ್ಕುಜಿ ಯಾನು ದಾದಂಡಲ ಐಟಮ್ ಕಿಚನ್ ಇಡು ದಾದಂಡಲ ಅಡಿಗೆ ಮಲ್ಪರ ಇತ್ತನ ಅಪ್ಪಗ ನಾನು ಡೈರೆಕ್ಟ್ ಅದು ದೆಕ್ಕದು ವಾಶ್ ಮಲ್ತದು ಪಾಡ್ವೆ. ನೆಕ್ಸ್ಟ್ ಒಂದೇನು ಮಸ್ತ್ ದಿನ ಬೊಕ್ಕ ದೆಕ್ಕದಿತ್ತೀಜತ ಅಂಚದು ಈ ಬುಟ್ಟಿನ್ಲ ವಾಶ್ ಮಲ್ತದು ದಿಯೆ. ಸೊ ಅಂಚದು ಕಾಂಡೆನೆ ಸುರು ಮಲ್ತೆ ಯಾನ್ ಪಂಡ ಅಕಲು ಲಕ್ಕರಂಗ ಮತ್ತು 2 ಮಂಟೆ ಆಪುಂಡ ಅಂಚದು ಇಂಕ್ ಬೊಕ್ಕ ದಾದ ಬೇಲೆ ಪೂರ ಟಿಫಿನ್ ಮಾತ ರೆಡಿ ಮಲ್ತದು ಬೊಕ್ಕ ಹಾಲು ಪೋಪೊಲು. ಸೊ ಅಂಚದು ಇಂಕ್ ಬೊಕ್ಕ ದಾಲ ಬೇಲೆ ಇಪ್ಪುಜಿ ಮುಕುಲು ಪೂರ ಆಣುಲ್ ಪೂರ ಲಕ್ಕನಂಗೆ 2 ಮಂಟೆ ಆಪುಂಡು ಮಾಮಿಲೆ ಇಜ್ಜಿರು ಆತ ಪೊರ್ತುಗೆ ಏನು ಕಾಂಡ್ಲಕ್ಕದ ಮೊಬೈಲ್ ಮಾತ ಒತ್ತೊಂದು ಕುಲ್ಲುಜಿ ಕಾಂಡೆನೆ. ಸೊ ಇಪ್ಪುನ ಬೇಲೆನ ಹೊರ ಮುಗಿ ಪಂಡ ಬೊಕ್ಕ ಇಂಕ್ಲೆಗ್ ಮೊಬೈಲ್ ಒತ್ತೊಲಿ ಅಂಚಿ ಟಿವಿಲ ತಗೊಂಡು ಕುಲ್ಲೆಲಿ ಫಸ್ಟಿಗೆ ಬೇಲೆ ಆತಿ ಜನ ಇಂಕ ಅವು ಮಾತ ಮಲ್ಪೆರ ಮನಸ್ಸು ಆಪುಜಿ ಅಂಚಾದ ಬೊಕ್ಕ ಅರಿ ಇಪ್ಪುನ ಗೋಣಿಡು ಕೆಲವು ಅರಿ ಇತ್ತನ ಸೊಸೈಟಿಡ್ ಕಂತಿನ ಮಾತ ಅವೇನು ಪೂರ ಮೂಜಿ ಡಬ್ಬಗ್ ಪೂರ ಪಾಲ್ ಮಂತದು ಪಾಡೊಂದಿತ್ತ ಪ್ರತಿ ಸರಿ ನೆಟ್ಟೆ ಪಾಡ್ದಿಪ್ಪುಂಡು ದಾಯಪಂಡ ದಾದಂಡಲ
ಅರಿ ಅರ್ಜೆಂಟಿಗೆ ಬೋಡಾನ ಅದೇಪ ನಾವು ಗೋಣಿ ಓಪನ್ ಮಾಡ್ತದ್ದು ಪಾಡೊಂದು ಕುಲ್ಲೇರ ಆಪುಜಿ ಅದಕ್ಕೋಸ್ಕರ ಗೋಣಿಲ ಖಾಲಿ ಆಪುಂಡು ಅತ್ತ ನೆಟ್ಟು ಪೂರ ಪಾಡ್ದಿಂಡ ನಮಗೆ ಜಾಗಲ ಊರಿಂಡು ಅಂಚಾದ ಪೂರ ಮೂಜಿ ಡಬ್ಬಿಡು ಒಂದಿನ ಪೂರ ಪಾಡ್ದು ದೀವೊಂದಿತ್ತೆ. ಸೊ ಮೇರು ಕಾಂಡೆ ಲಕ್ಕದ ಇಂಕ್ ನೆರೆ ಸುರು ಮಲ್ತೇರು ಕಾಂಡೆ ಲಕ್ಕದ ಬೇಲೆ ಮಲ್ಪರ ಸುರು ಮಲ್ತ ಪಂಡ ಕ್ಲೀನಿಂಗ್ ಮಲ್ಪರ ಸುರು ಮಲ್ತ ಪಂದು ಅಕುಲು ಪನ್ಪೇರು ಆಂಡ ನಮಕ್ ಐನಾತ್ ಬೇಗ ಬೇಲೆ ಆಂಡ ನಮ್ಗೆ ಒಂಚೂರು ಕುಲ್ಲೋಲಿ ಎಂದ ಆಪುಂಡು. ಸೊ ಅಂಚದು ಕ್ಲೀನ್ ಬೇಗ ಬೇಗ ಆಂಡ ನಮ್ಮನ ಮನಸ್ಲ ಬೇಗ ಬೇಗ ಆಪುಂಡು. ಕ್ಲೀನಿಂಗೇ ಬೇಗ ಆತಿಜಿಂದ ಅಡಿಗೆಲ ಬೇಗ ಆಪುಜಿ ಅಂಚನೆ ಮನಸ್ಲು ಮಲ್ಪನಲ್ಲ ಲೇಟ್ ಆಪುಂಡು. ಅಂಚದ ಪೂರ ಅರ್ತದು ಪೂರ ಒಚುದ್ದು ನೆಕ್ಸ್ಟ್ ಪನ್ಪುನ ಪನೊಂದಿಪ್ಪೇರು ಕೆಲಜ ಅಂತ ಇಲ್ಲಡ್. ಸೊ ಒಂದು ಎಂಕ್ಲೆಲ್ಲದ ಪೂರ ಅವಸ್ಥೆ ನಿಕುಲು ತೂವೊಲಿ ದಾದ ಮಲ್ಪುನು ಕೆಲವು ಜನ ಇಲ್ಲಡ್ ತಿದ್ದುವೆರು ತಿದ್ದಿನಕುಲು ತಿದ್ದುವೆರು. ಸೊ ನಮ್ಮ ದಾದ ಪನ್ರೆ ಆಪುಜಿ ಅಂಚದು ಯಾನ್ ಆತೆ ಇಂಕ ಐನಾತ್ ಪೂರ ಕ್ಲೀನ್ ಮಲ್ತೊಂದು ಪೋಪುನು ಅಲ್ಪ ಅಲ್ಪನೆ ಚಾ ಮತ್ತು ಲೋಟ ಮತ್ತು ದೀವೊಂದಿಪ್ಪೇನು ನಿಕ್ಲೆಗ್ ತೋಜು ಯಾನೆ ಪೂರ ಪಿಜ್ಜೊಂದು ಬತ್ತದು ಬೊಕ್ಕ ಪೂರ ದೆಕ್ಕದು ಪಾಡ್ವೆ. ಸೊ ಎಂಕ್ಲೆಲ್ಲಡ್ ಮಲ್ಲ ಸಮಸ್ಯೆ ಮಲ್ಲ ಚಾಲೆಂಜ್ ಇಂಕ್ ದಾದ ಪಂಡ ಲೋಟ ಓಳುಂಡು ಪಂದ ನಾಡೊಂದು ಪೋಪಿನನೆ ಇಂಕ ಒಂಜಿ ಮಲ್ಲ ಚಾಲೆಂಜ್ ಇಲ್ಲಡ್. ಸೊ ದಾದ ಮಲ್ಪೇರೆ ಆಪುಜಿ. ಸೊ ಈ ವಿಷಯದ ಬಗ್ಗೆ ಮಸ್ತ್ ಚರ್ಚೆ ಮಲ್ತೆ ಆಂಡಲ ಅವು ಕ್ಲಿಯರ್ ಆಪುನ ತೋಜಿ ಅಂಚದು ಎಂಕಲ್ ಪಂದ್ ಸಾಕಾಪುನ ಹಿಡ್ದು ನಮ್ಮನೆ ಬೇಲೆ ಮಲ್ಪುನ ಬೆಟರ್. ಅಂಚದು ಅವಾಯ್ ಬೊಕ್ಕ ಏನು ಮೂಲು ಚಿಕನ್ ರೆಸಿಪಿ ಮಲ್ಪುಗ ಬಂದು ಚಿಕನ್ ರೆಸಿಪಿನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಗಲಿಗೆ ವಾರಡ್ ಮೂಜಿ ದಿನಂಡಲ ಮಾಮಿ ಚಿಕನ್ ಮಲ್ತದ ಅಭ್ಯಾಸ ಆತನದ. ಅಂಚದು ಚಿಕನ್ ಇಪ್ಪಂದು ಸರಿ ಒನಸ್ಲ ಆಪುಜಿ ಅಂಚದು ಯಾನು ಚಿಕನ್ ಮೆರಡು ಕನ್ರ ಬಂದಿತ್ತೆ ಕಾಸು ಕೊಡ್ತಿತ್ತೆ ಮೇರೆ ಪೋದು ಕಸಪ್ಪ ಸತ್ತೇರು. ಅವಾಯ್ ಬೊಕ್ಕ ಮೂಲು ಚಿಕನ್ ರೆಸಿಪಿ ಮಲ್ಪುಗ ಬಂದು ಕಾಯಿ ಮುಂಚಿ ಅಂಚನೆ ಟೊಮೆಟೊ ಬೆಳ್ಳುಳ್ಳಿ ನೀರುಳ್ಳಿ ಪೂರ ಆ್ಯಡ್ ಮಲ್ತದು ಮೂಲು ಮಿಕ್ಸ್ ಮಲ್ತದು ಇವು. ಸೊ ನೆಕ್ಸ್ಟ್ ಈ ಪೊರ್ತುಗೆ ಕರೆಂಟ್ ಪೋಂಡ ನೆಕ್ಸ್ಟ್ ದಾದ ಮಲ್ಪಿನಿ ಇಂದು ಗೊತ್ತಾಯ್ಜಿ ಐಕ್ ನಲ್ಲ ಆತ ಟೈಮ್ ವೇಸ್ಟ್ ಆಪುಂಡು 12 ಗಂಟೆನೇ ಆದಿತ್ತಂಡು ಟೈಮು ಒಂದು ಮಾತ ಮಲ್ತೊಂದು ಕುಲ್ಲುನಾಗ ಇಂಕ್ ದಾದ ಮಲ್ಪುನ ಗೊತ್ತಾಪುಜಿ ಕರೆಂಟ್ ಇಪ್ಪಂದಾಗ ಇಂದೇ ಮಲ್ಪನಾಗ ಎಂಕ್ 12 ಗಂಟೆ ಆತುಂಡು ಕರೆಂಟ್ ಇಜ್ಜಿಂಡ ನಲ್ಲ ಬಂಡ ಇಜ್ಜಾಪುನಿ ಯಾನ್ ಅಪ್ಪ ಉನಸ್ ಮಲ್ಪುನಿ ಏಪ ಪಂದ್ ಐಕೆ ಯಾನ್ ದುಂಬೆ ಕೋರಿನ್ ಪೂರ ಪಾರ್ದು ಬೇಯ್ಪದ್ದೀಂಡ ಇಂಚಿ ಮಸಾಲೆಗ್ಲ ರೆಡಿ ಮಲ್ತದ್ದೀಂಡ ಕರೆಂಟ್ ಬತ್ತಿ ಕೂಡಲೇ ಮಿಕ್ಸಿಡ್ ಒಂದು ಕಡೆಯಿಂದ ಆಂಡತ ಬೊಕ ಆ್ಯಡ್ ಮಲ್ತುಂಡು ಟೈಮ್ಲ ಒರಿಂಡು ಅಂಚನೆ ಒನಸ್ಲ ಬೇಗ ಆಪುಂಡು ಬಂದು ಪೂರ ರೆಡಿ ಮಲ್ತದಿಯೆ ವಾಯ್ ಬೊಕ್ಕ ಒಂತೆ ಪೊರ್ತಾಯ್ ಬೊಕ್ಕ ಕರೆಂಟ್ ಬತ್ತುಂಡು. ಸೊ ಅಂಚದ್ದು ಕರೆಂಟ್ ಬತ್ತಿ ಬೊಕ್ಕ ಅವೆನ್ ಪೂರ ಕಡೆದು ನೆಕ್ಕ ಆ್ಯಡ್ ಮಲ್ತದು ಚಿಕನ್ ರೆಸಿಪಿನ ಮಲ್ತೆ. ಅಂಚದು ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಸುಮಾರು ಜನ ರಿಕ್ವೆಸ್ಟ್ ಮಲ್ತೊಂದಿತ್ತೇರು ಪಂಡ ಪ್ರೀವಿಯಸ್ ಲಾಗ್ಡ್ ನಂಬರ್ ಕೊರ್ಲೆ ನಂಬರ್ ಆ್ಯಡ್ ಮಲ್ತಿತ್ತಾರಂತ ಅಂಚನೆ ವಾಟ್ಸಪ್ ಗ್ರೂಪ್ಗೂ ಉಂದಾಪುಜಿ ಇನ್ವೈಟ್ ಲಿಂಕ್ ಓಪನ್ ಆಪುಜಿ ಪೂರ ಪನೊಂದಿತ್ತಾರೆ. ಸೊ ದಾಯೆಗ್ ಪಂಡ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಇಂಕ ಆಲ್ರೆಡಿ ಇಂಕ 60-70 ಮೆಂಬರ್ಸ್ ವಾಟ್ಸಪ್ಡ್ ಚಾಟ್ ಮಲ್ತೊಂದುಲ್ಲೇರು. ಸೊ ಅಂಚಾದ್ ವಾಟ್ಸಪ್ಡ್ ಆತು ಜನ ಚಾಟ್ ಮಲ್ಪನಾಗ ಮಾತೆರೆನ್ಲ ಇಂಕ ಮೇಂಟೈನ್ ಮಲ್ಪರ ಬಂಗ ಆಪುಂಡು. ಸೊ ಎನ್ನ ಇಲ್ಲದ ಬೇಲೆಡ್ಲ ಯಾನ್ ಬ್ಯುಸಿ ಉಲ್ಲೆ ಅಂಚಾದ್ ಮಾತೆರೆನ್ಲ ಮೇಂಟೈನ್ ಮಲ್ತದು ಇಂಕ ಕೂಡಾಗ್ಲೇನು ಗ್ರೂಪ್ಗೆ ಆ್ಯಡ್ ಮಲ್ತದು ಕೂಡಾಗ್ಲೇಗ್ ಬೈ ಮಲ್ಪರ ಪನ್ರ ಪೂರ ಇಪ್ಪುಂಡು. ಸೊ ಅಂಚಾದಾಗ್ಲಿ ಮತ್ತು ಲಿಂಕ್ ಕಡ ಬುಡ್ನಾಗ ಇಂಕ್ ಸಾಕು ಬಿರಿದು ಉಪ್ಪುಂಡು ಐಕ್ ಇತ್ತೆ ಸದ್ಯದ ಮಟ್ಟಿಗೆ ಯಾನ್ ಇತ್ತನಾಗ್ಲೇನು ಮೇಂಟೈನ್ ಮಲ್ಪೆ ಒಂತೆ ದಿನ ಐಡ್ ಬೊಕ್ಕ ನೆಕ್ಸ್ಟ್ ಆಫರ್ ಕೊರ್ಪೆ ಐಡ್ ಬೊಕ್ಕ ನಿಗಲು ಕೂಡ ಜಾಯಿನ್ ಆವೊಲಿ. ಸೊ ಅಂಚಾದ್ ಏರ್ಲ ತಿಕ್ಕಿಜಿಂದು ವರ್ಕ್ ಫ್ರಮ್ ಹೋಮ್ ಡಿಸಪಾಯಿಂಟೆಡ್ ಆವೊರ್ಚಿ ವೆಯ್ಟ್ ಮಲ್ತೊಂದಿಪ್ಪಲೆ ಯಾನ್ ವರ್ಕ್ ಫ್ರಮ್ ಹೋಮ್ದ ಬತ್ತಿ ಬೊಕ್ಕ ಯಾನ್ ಖಂಡಿತ ನಿಗ್ಲಿನೊಟ್ಟಿಗೂ ಯಾನ್ ಶೇರ್ ಮಲ್ಪುವೆ. ಸೊ ಅವಾಯ್ ಬೊಕ್ಕ ಕೆಲವೊಂಜಿ ಪಾತ್ರೆ ಮತ್ತು ದೆಕ್ಕೆರೆ ಎತ್ತುಂಡು. ಸೊ ಅಂಚಾದ್ ಪಾತ್ರೆ ಮತ್ತು ದೆಕ್ಕದು ಪಾಡಿಯೆ ವರ್ಕ್ ಫ್ರಮ್ ಹೋಮ್ಗೆ ಮಸ್ತ್ ಜನ ರೆಸ್ಪಾನ್ಸ್ ಮಲ್ದೆರ್ ಇಂಕ್ ಅನ್ಸಂಡು ಈತ್ ಜನ ಬೇಲೆ ಇಪ್ಪಂದು ಉಲ್ಲೆರ ಎನ್ನ ಲೆಕ್ಕ ಪಂದ್. ಸೊ ಅಂಚಾದ್ ಯಾನ್ ಕೆಲವು ಸಜೆಷನ್ ಮಾತ ಕೊರ್ತೆ ಕೆಲವು ಜನಕ್ಕೆ ಮಸ್ತ್ ಯೂಸ್ಫುಲ್ ಆತುಂಡು ಎರೆಗ್ಲ ಯಾನ್ ಡಿಸಪಾಯಿಂಟೆಡ್ ಮಲ್ತುಜಿ ಅಂಚನೆ ಅಗಲ ಒಂಜಿ ರೂಪಾಯಿ ಕಾಸ್ಲ ಯಾನ್ ವೇಸ್ಟ್ ಮಲ್ತುಜಿ ಯಾನ್ ಅಂಚಿತ್ತ ಬೇಲೆಗ್ ಯಾನ್ ಏಪಲ ಯಾನ್ ಒಂದು ಮಲ್ಪುಜಿ ಅಂಚ ಪಂಡ ಎಂಕ್ ಆಂಡ ಯಾನ್ ಮಾತೆರೆಗ್ಲ ಹೆಲ್ಪ್ ಮಲ್ಪೆ ಆಯ್ಜಿಂಡ ಯಾನ್ ಮನಿ ಪಂದ ಕುಲ್ಲು ಅವೆನ್ ಬುಡ್ದು ಜನಕ್ಲೆಗ್ ಮೋಸ ಮಲ್ಪುನು ಫೇಕ್ ಮಲ್ಪುನು ಇಂಚಿತ್ನ ಬೇಲೆನ್ ಮಾತ ಯಾನ್ ಖಂಡಿತ ಎರೆಗ್ಲ ಯಾನ್ ಸಜೆಸ್ಟ್ ಮಲ್ಪುಜಿ. ಅಂಚಾದ್ ಕರೆಂಟ್ ಬತ್ತುಂಡು ಬತ್ತಿ ಬೊಕ್ಕ ಮಸಾಲನ್ನೆಕ್ಕೆ ಆ್ಯಡ್ ಮಲ್ತದು ಕೋರಿ ರೆಸಿಪಿನ ಮಲ್ತೊಂದಿತ್ತೆ.
ಅಂಚಾದ್ ಸೊ ಮಸ್ತ್ ಜನ ರಿಕ್ವೆಸ್ಟ್ ಮಲ್ತಿನೈಟ್ ಇಂಕ್ ಮಸ್ತ್ ರಿಕ್ವೆಸ್ಟ್ ಬತ್ತಿತ್ತುಂಡು ಅವೆಡ್ದು ಯಾನ್ ಪನ್ಪುನು ಒಂಜಿದಾದ ಪಂಡ ಎನ್ನನ್ ಟ್ರಸ್ಟ್ ಮಲ್ತುದು ಆತ್ ಜನ ಇಂಕ್ ವಾಟ್ಸಪ್ ಟೆಸ್ಟ್ ಮಲ್ದೆರತ ಅಂಚಾದ್ ಇಂಕ್ ಮಸ್ತ್ ಖುಷಿ ಆಂಡ್ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ಪಂದಿನಾತ್ ಜಾಸ್ತಿ ಜನ ಎಂಕ್ ಸಪೋರ್ಟ್ ಮಲ್ತೆರ್. ಅಂಚನೆ ಯಾನ್ ವರ್ಕ್ ಫ್ರಮ್ ಹೋಮ್ ಮಲ್ಪೆ ಕೊರ್ಪೆ ಪನ್ನಗೆ ನಾನು ನಮ್ಮೊಂದು ಆತು ಜನ ಬತ್ತೆರತ. ಸೊ ಅವು ಮಸ್ತ್ ಖುಷಿ ಆಯ್ನ ವಿಷಯ. ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ ನಾನು ನಂಬುದು ಬತ್ತರು ಆಗಲೇ ಮತ್ತು ಥ್ಯಾಂಕ್ ಯು. ಅಂಚನೆ ಮಸ್ತ್ ಜನ ಗ್ರೂಪ್ಗೆ ಆ್ಯಡ್ ಆತಾರೆ ಎನ್ನ ಸಬ್ಸ್ಕ್ರೈಬರ್ಸ್ನಕುಲು ಎರೆಗಾಂಡಲ ಗ್ರೂಪ್ಗೆ ಆ್ಯಡ್ ಆವಡು ಪಂದಿತ್ತಂಡ ಪಂಡ ಎನ್ನ ಸಬ್ಸ್ಕ್ರೈಬರ್ ಆದ ನಿಗಲು ಎನ್ನ ಸಬ್ಸ್ಕ್ರೈಬರ್ ಗ್ರೂಪ್ ಅಂದು ಪಂದುಂಡು ಐತೆ ಆಲ್ಮೋಸ್ಟ್ ಗರ್ಲ್ಸೇ ಉಳ್ಳೇರು ಮಸ್ತ್ ಜನ ಒಂಜಿ 44 ಮೆಂಬರ್ಸ್ ಜನ ಗ್ರೂಪ್ ಉಳ್ಳೇರು. 50 ಮೆಂಬರ್ಸ್ ಪೂರ ಇತ್ತೇರು ಆಂಡ ವರ್ಕ್ ಫ್ರಮ್ ಹೋಮ್ ಪಂದಿ ಬೊಕ್ಕಾಗ ಲೆಫ್ಟ್ ಆತೇರು ಪಂಡ ಯಾನೇ ಪಂದಿತ್ತೆ ಲೆಫ್ಟ್ ಆಲೆ ಬೋಡಿಪುನಗ ಲೆಫ್ಟ್ ಆಲೆ ನಿಗ್ಲೆ ಪಂಡ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಪಂದ ಆದಿತ್ತಂಡು ಅಂಚಾದ ನಿಗ್ಲೆಗ್ ಬೊಡ್ಚಿಂದಂಡ ಗ್ರೂಪ್ನ ಲೆಫ್ಟ್ ಮಲ್ಪೊಲಿ ದಾಪಂಡ ಆಗ್ಲೇಗ್ಲ ಕಿರಿಕಿರಿ ಅವರ ಬಲ್ಲೆ ಎನ್ನ ಗ್ರೂಪ್ ಉಡ್ದು ಅಂಚಾದ್ ಪಂದಿತ್ತ ಆಂಡಲ ಮಸ್ತ್ ಜನ ಸಪೋರ್ಟ್ ಮಲ್ತುದು ಇಜ್ಜಿ ಅಕ್ಕ ಇನ್ನ ಗ್ರೂಪ್ ಎಂಗ್ಲೆಗ್ ಇಪ್ಪೋಡು ಪಂದ್ ಮಸ್ತ್ ಜನ ಅಂಚನೆ ಗ್ರೂಪ್ ಉಳ್ಳೇರು. ಸೊ ಇತ್ತೆ ಒಟ್ಟುಗು 44 ಮೆಂಬರ್ಸ್ ಉಳ್ಳೇರು ಎನ್ನ ಗ್ರೂಪ್ ಎರೆಗಾಂಡಲ ಎನ್ನ ಸಬ್ಸ್ಕ್ರೈಬರ್ ಆದ್ ಗ್ರೂಪ್ಗೆ ಆ್ಯಡ್ ಆವಡ್ ಇತ್ತುಂಡ ಪನೊಲಿ. ಸೊ ಬಾಯ್ಸ್ ಅವರ್ ಗರ್ಲ್ಸ್ ಅವಡ್ ಬಟ್ ಒವೇ ರೀತಿಯ ಬೇತಕಲ ನಂಬರ್ ಮಿಸ್ಯೂಸ್ ಮನ್ಪರ ಬಲ್ಲಿ. ಸೊ ಅಂಚ ನೆಕ್ಸ್ಟ್ ಏರ್ಲ ಯಾನ್ ಪನ್ಯಲೆಕನೆ ಒರಿ ಬೇತಕಲ ನಂಬರ್ ಮಿಸ್ಯೂಸ್ ಮಲ್ಪಂದೆ ಎನ್ನೊಟ್ಟುಗು ಎಡ್ಡೆಡ್ ಒಳ್ಳೆರ್ ಮಾತೆರ್ಲ. ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತ ವಾಟ್ಸಪ್ ಆ್ಯಡ್ ಆತರ್ ಅಂಚನೆ ವಾಟ್ಸಪ್ ಆ್ಯಡ್ ಆತಿನ ಏರ್ ಮೆಂಬರ್ಸ್ ಎನ್ನ ವೀಡಿಯೋಸ್ ತೊಗೊಂದುಲ್ಲ ನಿಕ್ಲಿಗೆ ಮಾತಲ್ಲ ಥ್ಯಾಂಕ್ ಯು. ಏರ್ ಪಸಾರ ಬುಡ್ಪುಜಿರ್ ಗೈಸ್ ಕುಡ ಪಿಡ ಬಿರ ಬಿರ ಬರ್ಪೇರು ಆಮಿನ ಒಂಜಿ ಟರ್ಪಲ್ ಬುಡ್ದುಂಡು ಇನ್ನು ಬರ್ಬೇಕು ಅಂತೇರು ಒಂಜಿ ವೇಳೆ ಅನ್ನ ಟರ್ಪಲ್ ಬೂಡು ತೂಂಡ ಸಮಾನ ನೆಪ್ಪೇರು ಚಿಮಿತ್ತದೀಕ ಮೊಗಲೇ ಹಂಗೆ ಮಲ್ಪೋಡತ್ತ ಇಜ್ಜಿಂಡ ಎಂಕಲ್ಲ ಬರಿತಿಲ್ಲಡ್ಲ ನಾಯಿ ಉಂಡು ಆಕಳು ಮಕ್ಕಳು ಹಾಕೊಂಬೇರು ಬ್ಯಾಗ್ ಪೊಕ್ಕಡೆ ಒಂಜಿ ರಡ್ಡು ಮೂಜಿ ನಾಲ್ ಏತ್ ಜನ ಉಪ್ಪದ್ರ ಕೊರ್ಪಿರ್ತುಲೆ ಲಕ್ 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 ಕೈಟ್ ತಿನ್ನಿಂಡ ಅಂಚಾದ್ ಉಂತ್ಲೆ ಏನು ಪಾಡುವೆ ಯಾನು ಮಕ್ಳೆ ಪಾಡ್ದು ಬಲ್ಪು ಗಂದುಲ್ಲ ಪೇರ್ ಪತ್ತಾರೆ ಕಂಚ ಅಷ್ಟು ಕೊಡೆ ಪೂರ ಪತ್ತೊಂದು ರೆಡಿ ಅಪ್ಪೆ ಅಳ್ಬೊಕ್ಕ ಮುಳು ತಿನ್ನು ಒಂದ್ಕುಲ್ಲೆ ಏನು ಪೋಪೆ ಉಂತುಲಿ ಪಲ್ತೊಂದು ಇದ್ದೀನಿ ಅಕಡೆ ವಿಷಯನೇ ಗೊತ್ತಿತ್ತು ಬರೋಡ್ಚಿರು ಬಿಯೆ ಪೆಟ್ಟು ನಿಂಪ ಒಕ್ಕಡೆ ಹಾಕೊಂಬೇರು ದಾಯಿಗ ನೈಲ್ ಹಾಕೊಂಬೇರು ಅದಕ್ಕೋಸ್ಕರ ಗೋಬಿ ತುಯ್ಯೋಲು ಅಂತ ಒಳ್ಳೆ ಸೋನು ತುಂಡ ಬಲ್ತುಂಡೆ ಬರ್ತಲ್ಲ ನನ್ನ ಪಿರಾಡೆ ಪೇರ್ ಪಸಾರ ಪೋಡ ಆಂಟಿನಿಲ್ಲಾಗ ಒಂದಲ್ಲ ಡೈಲಿ ಒಂಜಿ 20 ರೂಪಾಯಿದಾಗೆ ತೊಂಬೆ ಆಂಡಲ ಬತ್ತಲು ತುಲಿ ದುಮ್ಮತ್ತೆ ಬಲ್ಪೊಡಿ ಅನ್ನತ್ತೆ ದಾಪಂಡ ಪೊಕ್ಕಡೆ ನಡೆ ತೊಂಬೇರು ದೇವರ ಮನೆ ಬರಬೇಕು ನನ್ನ ಮಾಮಿ ಬತ್ತಿತ್ತೇರು ಅಂಚನೆ ಕೂಡ ಪಿರ ಪೋತ್ತೇರು ನಾನು ಬುಧವಾರದ್ದು ಬೊಕ್ಕನೆ ಬರ್ಪಿನಾರು. ಸೊ ಅಂಚಾದ್ ಕೂಡ ಬೇಲೆಗೆ ಪೋತೇರು ಹೊರ ಬತ್ತದು ಜೋಕ್ಲೆನ್ ಮತ್ತು ತೂವೊಡೊಂದು ಅನ್ಸುಂಡ್ಗೆ ಅಂಚಾದ್ ಜೋಕ್ಲೆನ್ ತೂದು ಕೂಡ ನೆಕ್ಸ್ಟ್ ದಿನ ಪೋತೇರು. ಸೊ ಇತ್ತೆ ಇಜ್ಜೇರು ಮಾಮಿ ಕೂಡ ಬುಧವಾರ ಮುಟ್ಟ ಬರ್ಪುಜೇರು ಅಂಚಾದ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ವೀಡಿಯೋಸ್ ಮಾತ ಬರ್ಪುನ ಲೇಟ್ ಆವೊಂದಿಪ್ಪು. ಸೊ ಐ ಆಮ್ ಸೋ ಸಾರಿ. ಸೊ ನೆಕ್ಸ್ಟ್ ವೀಡಿಯೋಡ್ ತಿಕ್ಕುವೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.